ಹಾಯ್ ಎಲ್ರಿಗೂ ಗುಡ್ ಮಾರ್ನಿಂಗ್ ಎಷ್ಟು ಗಂಟೆ 10:25 ನೋಡಿ. ಎಲ್ಲ ಕೆಲಸ ಎಲ್ಲ ಆಗಿ ಈಗ ಪದಾರ್ಥ ಮಾಡುವ ಅಂತ ರೆಡಿ ಮಾಡ್ತಾ ಇದ್ದೇನೆ. ಮೀನುಂಟು, ಮೀನು ಯಾವುದಂತ ತೋರಿಸ್ತೇನೆ ನೋಡಿ. ತುಲೆ ಒಂದು ಮೀನು ಯೋಚನೆ ಮೀನು ಒಂದು ತೋಜಾವೆ ತರಲೆ ಮೀನೊಂದು ಒಂದು ಮಲ್ತುದೆ ಕಂದಿರೋದು ಮೀನು ಮಲ್ತುದು ಕಂದಿ ಕಾಸ್ಕೊಳ್ಬಾರ್ದು. ಪೀಸ್ ಉಂಟು ಮೇಲು ಮೀನು ತೋಜೋದೊಂದು ಸಿಂಪಲ್ ಕರೆಕ್ಟ್ ಎಷ್ಟದು ಐಸ್ ಹಾಕನ್ ಫುಲ್ ಐಸ್ ಹಾಕನ್ ಒಂದು ಮೇಲು ಬಾಯ್ ಲಾಯ್ಕ್ ಮೀನನ್ನು ಮಸ್ತ್ ಮಿಸ್ ಮಾಡ್ತಂದು ದ್ಯಾಪಂಡ ಯಾನಿತ್ತೆ ಅಮ್ಮನ ಇಲ್ಲಾಗ ಬತ್ತದು ಒಂಜಿ ತಿಂಗಳ ಆಡು ಯಾ ಮೂಲೆಲ್ಲ ಯಾ ಮಲ್ಪೆ ಕೂತುಜಿ ಅಂಚ ಆದುಂಡದೆ ಮೂಲು ಈತೊಂಚೂರು ಮೀನು ತೊಗೊಂಡು ಐಕ್ ಆತತ್ತು ರೇಟ್ ಪನ್ಪೀರು ಅಂಚದು ಮೀನು ಕಣಪುಂಡು ಏಪಲರ ಕನ್ಪಿನಿ ಮೂಲ ಏನು ಹಸ್ಬೆಂಡ್ ಮೆಗ್ಗೆ ಕೊರ್ದಿತ್ತೀರು ಮೀನು ಕೊಡೆ ಯಾರು ಮಲ್ಪೆ ಓದಿತ್ತೀರು ಅಂಚ ಅದು ಅಲ್ತು ಪತ್ತಂಬೈದೀರು ತುಲೆ ಪೂರ ಕಿನಿಯ ಪೀಸ್ ಮಲ್ತದ್ದು ಲಾಯ್ಕ್ ಮಲ್ತಂದಿರು ಎಡ್ಡೆ ಮಲ್ಪರೆ ಬಂಗ ಉಂಟು ನಿಂಗೆ ನೆಟ್ಟು ರಡ್ಡು ಮೀನು ಉಂಟು ಒಂದು ಬೇತೆ ಈ ಸೈಡ್ದ ಬೇತೆ ಆ ಸೈಡ್ದ ಬೇತೆ ಒಂದು ಬೇತೆ ಮೀನು ಒಂದು ಮೇಲು ಮೀನು ಒಂದು ಚೀಕಡೆ ಕನ್ಪೀರು ಚೀಕಡೆ ಮೀನು ಒಂದು ಮೀನೊಂದು ಅಂಚ ಅದು ಇಟ್ಟೇನಿ ಮೀನಿಂದ ಕೈಪು ಲಾಯ್ಕದ ಲಾಯ್ಕು ನೋಡಿ ಮೀನಿಂದ ಕೈಪಿಡು ತುವೆ ಬಾರಿ ಮಿಸ್ ಮಾಡ್ತಂತೆ ಒಂದು ಮೀನು ಪೂರ ಯಾನು ಅಂಚ ನಾನು ಒಂಜಿ 2 ದಿನ ಕೂಡ ಮಲ್ಪೆ ಹೋಗ್ತೀನಿ. ಒಂದು ಕೈಪದ ಮೀನು ಮಲ್ತದು ನೆಗಡೆಗೆ ತೋಚ್ಕಾವಯ್ಯನು ನಿಂದ ಕೈಪ್ ಮಲ್ತದು ಬೊಕ್ಕ ಪಾತ್ರೆ ತಿಕ್ಕುವೆ ತಾತ ಬೊಕ್ಕ ಏನೇ ಗೊತ್ತುಂಡೆ ಚೀಕಡೆ ಬಂಡೆ ಓ ಮೀನು ಗೊತ್ತುಂಡೆ ತೇಡೆ ಪನ್ಪುಡತೆ ಅವು ಮೀನು ಒಂದು ಮಸ್ತ್ ಪೊರಲು ವಾಸನೆ ಒಂದು ಮಸ್ತ್ ಮಾತ್ರ ಬಟ್ಟಲು ಪೂರ ನಾದುಡು ಬಟ್ಟಲು ಮಾತ್ರ ಸಾಬೂನ್ ಪಾಳು ಸಮಾಧಿಗಳು ಇಜಿಂಡ ಮಾತ್ರ ಇಲ್ಲಿ ಇಡೀ ನಾದುಡ ಅಂಚಿನ ಮೀನೊಂದು ಮಂಡೆ ಅವೇ ಚೀಕಡೆ ಪಂಡ ಕೆಲವರು ಗೊತ್ತಾಪ್ಚಿ ತೇಡೆ ಪಂಡ ಗೊತ್ತಾಪುಂಡು ಅಂಚ ಅದು ಒಂದು ತೇಡೆ ಮೀನು ಕಿನ್ನೆ ಪೀಸ್ ಉಂಡು ಕೈಲ ಅಂಚೆನಿ ವಾಸನೆ ಬರೊಂದುಂಡೆನ್ನ ಇತ್ಯಾನ ಒಂದು ಪಾಡುಜಿ ಏನ ಗೊತ್ತುಂಡಿ ತಾರಾಯಿ ಪಾಡುಜಿ ಆಯ್ತಾ ತೇಡೆ ಪುಳಿ ಮುಂಚಿ ಮಲ್ಪೆ ತುಲೆ ಈತ್ ಮೀನುಂಡು ತೇಡೆ ಪುಳಿ ಮುಂಚಿ ಮಲ್ಪುನ ತೋಜಾವೆಯನ್ನು ಎಂಚಂದು ಅಲ್ಲಿಗೆ ಮೂಲು ಒಂಜಿ ತಿಂಗಳು ಕುಲ್ದುಂಡದೆ ಓ ಮೀನಂತ ಮದದ್ ಬೋತಲ್ಲ ಅಲ್ಲಿಗೆ ಓ ಮೀನು ಪೂರ ತಿಂಪಲ ಅದು ತಿಂಪು ಜಂದಿ ತಿನ್ನೋದಿಲ್ವ ನೀನ್ ಮೀನು ತಿಂತೇನೆ ಮತ್ತೆ ಯಪ್ಪ ಅಂತ ಹೇಳ್ತೀಯ ಆಡಂತೆ ಕ್ಯಾಮರಾದ ಎದುರು ಅಂತ ಶೋ ಮಾಡ್ತೀನಿ ಅದೇ ಫ್ರೆಂಚ್ ಅಲ್ಲಾರ ಅಂದಕ್ಕೆ ಕನ್ನಡ ಹುಡುಗಿ ಮಾತ್ರ ಏನದ ಈ ಕನ್ನಡ ಹಾಯ್ ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೀನಿ, ನೀವ್ ಹೇಗಿದ್ದೀರಾ? ಚಾ ಆಯ್ತಾ? ತಿಂಡಿ ಏನು? ಕೈಪೇನು ಕೈಪೇನತ್ತು ಪದಾರ್ಥ ಎಂತ ನಿಮ್ಗೆ? ಪದಾರ್ಥ ಏನು ನಿಮ್ಗೆ? ಬಕ ರಾತ್ರಿ ಮನಸಾಂಡ ಜತ್ತರ ಪೂರಕೇನು ರಾತ್ರಿ ಇದ್ದ ಒಣಸಂಡೆ ಯಾನೋ ಪಕ್ಕಡೆ
ಇವಾಗ ಇತ್ತೇನೆ ಪದಾರ್ಥ ಏನೈತೆ ಗಂಟೆ 10 ಗಂಟೆ ಆಯ್ತು ಇವಾಗ ಹೋಮ್ವರ್ಕ್ ಪುರ ನಿನ್ನ ಎದಾ ಮಾಡ್ತೀನಿ ಸರ್ತ ಒಂದು ಹೋಮ್ವರ್ಕ್ ಪನ್ನ ಬರಿಕದೆ ಹೋಪಿನಿ ಸರ್ತ ಒಂದು ಪನ ನಿನ್ನ ಟೀಚರ್ನ ತೂಪಿರು ಕೇನ ಟೀಚರ್ ಇಲ್ಲ ಎದ ಮಾಡ್ತೀನಿ ಹೋಮ್ವರ್ಕ್ ಇತ್ತೆ ಅಂಡ ಊರ ಬರೆಯಲ್ಲ ಸತ್ಯವನು ಸತ್ಯ ಸತ್ಯವನು ಸತ್ಯ ಅಲ್ಲಿ ರೀಲ್ ಬಿಡ್ನೆ ಬರೆ ತುಜು ಬರೆ ತುಜು ಅಲ್ಪ ಕಡೆ ಅಂಡಿ ಅದ ಆವ್ಯಾನ ಕೈಪ್ ಮಾಡ್ತದ ಯಾನ್ ಬಕ್ಕ ತಿಕ್ಕ ಯಾಕಾರ್ ದಿಂಚಿ ತಿಕ್ಕೆ ತಿಕ್ಕೆ ಬಂದು ಮೂಜಿ ಸತಿ ಬಂಡೆ ಇತ್ತೆ ಕೈಪೆ ಮಾಡ್ತೇನೆ ಬಾಯ್ ಬಾಯ್ ಬಂದೆ ಬಾಯ್ ಬೆಳ್ಳುಳ್ಳಿ ಈತಿಗೆ ತಂದೆ ಏತು ಮೂಜಿ ಆಜಿ ಎಡಮೊಂದು ಒಂಜಿ ಪುಂಡಿಲ ಚೂರು ಕೊತ್ತಂಬರಿ ಮಾಡ್ದೇನೆ ಬುಕ್ಕ ಜೀರಿಗೆ ಒಂದರ ಸ್ಪೂನ್ ಜೀರಿಗೆ ಅರ್ಧ ಸ್ಪೂನು ಸಾಸಿವೆ ಆಡನೆ ಬೊಕ್ಕ ಒಂದು 10-15 ಎಡೆ ಮುಚ್ಚಿ ಆಡನೆ ಓಮ ಒಂಜಿ ಇಂಚ ಪಿಂಚಿದಾತ ಒಂಜಿ ಚಿಟಿಕೆದಾತ ಓಮ ಪಾಡನೆ ಬೊಕ್ಕ ನೀನು ಈತೇನು ಇದು ಸಾಮಾನು ಪುಳ್ಳಿಯನ ಒತ್ತುದು ಬೊಕ್ಕ ಮೆಂತೆ ಮಾತ್ರ ಲಾಸ್ಟ್ಗೆ ಒತ್ತು ಬೊಕ್ಕ ಮುಂಚಿನ ಲಾಸ್ಟ್ ಗೊತ್ತು ನೀನು ಈತೇನೆ ಅನೈತೆ ಒತ್ತುದು ಇವನು ಒಕ್ಕ ಮಕ್ಕಳ ನೆಕ್ಕ ದಾರ ಐತುಲೆ ಅನು ಚೂರು ಮಾಡೋದು ಚೂರೆ ಒಂದು ಜಾಸ್ತಿ ಹಾಕಿ ನಾನು ಪಾಡಿಸು ಬಂದು ಮಾಡಂದೆ ತುಲೆ ಈತೊಂದು ಒಂಜಿ ಗಡಿ ಖಾರ ಇದ್ದು ಅರ್ಧದ ಹಾಕಿ ಮಾತ್ರ ಕಳ್ದೆ ಒಂಚೂರು ಮಲ್ಲ ಇತ್ತು ಮಂಚದು ಈತೇನೆ ಅನ ಐತೆ ಪೊತ್ತುದು ಇವನೇನು ಸಾಮಾನು ಪೊತ್ತೊಂದಿಲ್ಲ ಆ ತೇಡೆಗೆ ಇದು ಸಾಮಾನು ಬೋರ್ಡ್ ಇದೆ ಪಂಡ ಅವು ಮಸ್ತು ಅವು ಪೊರನ್ ಮೀನು ಅವು ಇಡೀ ವಾಸನೆ ಬರ್ಕೊಂಡು ಐಕಂಚ ಜಾಸ್ತಿ ಅವು ನಾಟು ಚೈಕು ಅಂತ ಪಂಡ ಐಕೋಸ್ಕರ ಆತ ಸಾಮಾನು ಪಾಡ್ದೇನು ತುಲೆ ಅದಕ್ಕೆ ಫ್ರೈ ಮಾಡ್ತಂದಿಲ್ಲ ಸಾಮಾನು ರೆಡಿ ಆಗಿ ಒಂದು ಮಲ್ಲ ಒಂದೆರಡು ಸ್ಪೂನ್ ಹಾಕಿ ಮೆಂತೆ ಮಾಡೋದು ಮೆಂತೆ ಮಾತ್ರ ಒಂಚೂರು ಎಣ್ಣೆ ಮಾಡಿದೆ ಫ್ರೈ ಮಾಡಿ ಐದು ಪೂರ ಎಣ್ಣೆ ಮಾಡಿದ್ವಿ ಕಲೆ ಡ್ರೈ ಎಣ್ಣೆ ಫ್ರೈ ಮಾಡಿ ಮೆಂತೆ ಮಾತ್ರ ಚೂರು ಎಣ್ಣೆ ಮಾಡಿ ಒಂದು ಫುಲ್ ಆಡು ಈ ಥರ ನಾನು ಗ್ರೈಂಡರ್ ಕಡೆ ಬರ್ತದೆ ಖಾರ ಇಳಿಸೊಂದು ಒಂದಿತ್ತೆ
ಎಂತಾಗ್ತದೆ ಒಂದು ನೀರನ್ನು ಲಾಯ್ಕ್ ಮಾಡ್ತದೆ ಕ್ಲೀನ್ ಮಾಡ್ತದೆ ಒಂದಿಂದ ನೀರು ಜಪ್ಪುಡು ನೀರು ಅರಿವಿನ ಫುಲ್ಲು ನೀರನ್ನು ಕ್ಲೀನ್ ಮಾಡ್ತಾ ನೋಡಿ ನೆತ್ತ ನೀರು ಒಂದು ಮೀನಿನ ನೀರು ಚೂರ್ಲ ಪರಲ್ಲ ದ್ಯಾಪಂಡ ಕೈ ಪೆಡ್ಡೆ ಹಾಕಿ ಬೊಕ್ಕ ಮಸ್ತ್ ಬರೋದು ವಾಸನೆ ಇರ್ತದೆ ಅದಕ್ಕೋಸ್ಕರ ಅವೇನು ಲಾಯ್ಕ್ ಮಾಡ್ತು ಮಸ್ತ್ ಕ್ಲೀನ್ ಮಾಡ್ಕೊಡು ಒಂದು ಮೀನನ್ನು ನೆತ್ತ ಗಲೀಜು ಒಂದು ಚೂರ್ಲ ಪರಲ್ಲಿ ಏತ್ ಕ್ಲೀನ್ ಮಾಡ್ತಾನ ಅದು ಲಾಯ್ಕ್ ಹಾಕೊಂಡು ಇಜಿಂಡ ಮಸ್ತ್ ಮಸ್ತ್ ಬಣ್ಣ ಮಸ್ತ್ ಬರೋಲೊಂದು ಮೀನು ವಜಿ ನರಕ್ಕ ವಾಸನೆ ಕೈಯೇ ವಾಸನೆ ಬರ್ಬಿಡೆನ್ನ ಆತು ಒಂದು ತುಲೆ ಒಂಜಿ ನೀರುಳ್ಳಿ ಮೊಬೈಲ್ ವಾಸನೆ ಬರಬೇಕ ನೀರುಳ್ಳಿ ಒಂಚಿ ಬಕ್ಕ ಶುಂಠಿ ಒಂದೇ ನಾನು ಕೊದ್ದೆ ಮಲ್ಪನೆ ನಾನು ನಿಕ್ಲಿಗೆ ದುಂಬದ ವಿಡಿಯೋಲ ಪಾಡ್ದೆ ನಾನು ಅರೆಪುನ್ ಪೂರ ಮೀನು ಪಾಡ್ದು ಫುಲ್ ಮಿಕ್ಸ್ ಮಲ್ತದು ಬೊಕ್ಕ ಯಾನು ಅಂಚನೆ ಸ್ಲೋ ಗ್ಯಾಸ್ ಇದು ಬೇಯರ್ದಿಗೆ ಅಂತೆ ಮೀನು ಅಂಚನೆ ಒಂದೇನು ಅಂಚನೆ ಮಲ್ಪನು ಯಾನು ಕೊದ್ದೆ ಮೀನು ಯಾನು ಬೇತೆ ಕಿಂಜ ಮೀನು ಮಾತ್ರ ಯಾನು ಕೊದ್ದೆ ಇಂದೇನು ಪೂರ ಯಾನು ಇಂಚನೆ ಮಲ್ಪನು ಮಲ್ಲ ಮಲ್ಲ ಮೀನು ಬೊಕ್ಕ ಕೆಲವು ವಾಸನೆ ಪೊರಲ್ದ ಮೀನು ಪೂರ ಅವು ಲಾಯ್ಕ್ ಹಾಕೊಂಡು ಒಂದು ಒಯ್ತೊಂದು ಪೂರ ಮಸ್ತ್ ಲಾಯ್ಕ್ ಹಾಕೊಂಡು ಐತೆ ಒಟ್ಟಿಗೆ ಬೇಯಿಂದ ಅರೆಪದ ಒಟ್ಟಿಗೆ ಬೇಯಿಂದ ಬಾರಿ ಲಾಯ್ಕ್ ಹಾಕೊಂಡು ಟೇಸ್ಟ್ ಆದಿಪ್ಪುಂಡು ಬೊಕ್ಕ ನಮಕ್ ಇತ್ತೆ ನಾವು ಫಸ್ಟ್ಗೆ ಅರೆಪುನು ಫಾರ್ ಕೊದ್ದೆ ಒಂದು ಬಿಸಲೆಗೆ ಮೀನಿ ಮಲ್ತದು ಅದ ಮಲ್ತದ ಈಯಡ ಕೆಲವು ಮೀನು ಫುಲ್ ನೀರು ಬಿಡ್ಕೊಂಡು ಎನ್ನ ಸುಮಾರು ಸತಿ ಅಂಚನೆ ಆತುಂಡು ಎನ್ನ ಕೈಪು ಲುಂಗುದು ಪಾಡ್ನಾಗ ಮಟ್ಟ ಕರೆಕ್ಟ್ ಉಪ್ಪು ಬೊಕ್ಕ ಬೊಲ್ಲದಲ್ಲೇ ಕನೆಕ್ಟ್ ಐಕ್ಕೆ ಯಾನು ಇತ್ತೆ ಯಾನು ಇಂಚನೆ ಮಲ್ಪುಂಡು ಯಾನು ಬೇತೆ ಮೀನು ಪೂರ ಇತ್ತೆ ಯಾನು ಮುಂದೆ ಇಂಚನೆ ಮಲ್ಪುಂಡು ತೋಚ್ಪಾವೆ ನಿಕ್ಲಿ ತುಳಿ ನಿಕ್ ಅರೆಪಾಡನ್ನೇ ಅರ್ಧಕ್ಕ ಫಸ್ಟ್ ಮಿಕ್ಸ್ ಮಾಡ್ತೀವಿ ಇದನ್ನು ಕೈ ಸಾರ ಹಾಕ್ತೀನಿ ಅದಕ್ಕೋಸ್ಕರ ಇಂಚ ಫುಲ್ ಇಂಚ ಮಿಕ್ಸ್ ಮಾಡ್ತದೆ ನೋಡಿ ತೋಜೆ ಇಂಚ ಫುಲ್ ಲಾಯ್ಕ್ ಮಾಡ್ತದೆ ಮಿಕ್ಸ್ ಮಾಡ್ತದೆ ಅದಕ್ಕೆ ಒಂದು ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಪೂರ ಇಪ್ಪಾಡೋದು ಫುಲ್ಲು ಒಂದೇ ಪೂರ ಇಟ್ಟೊಟ್ಟಿಗೆ ಬೇಯೋಡು ಪೂರ ನೀರುಳ್ಳಿ ಪೂರ ಪೊಜಂಕದು ಈತ ಒಂಚೂರು ನನ್ನ ಒಂಚೂರು ನೆಕ್ ನೀರು ಮೈತನ್ನ ಯಾರು ಒಂಚ ಸ್ಪೂನ್ ಆಯ್ತು ಮಂಜಲ್ ಪುಡಿ ಮಾಡಿದೆ ಮತ್ತೆ ಟೇಸ್ಟ್ಗೆ ಅದು ಉಪ್ಪು ಕೂಡ ಆಯ್ತು ನೆಕ್ ಈತ ಈತ ಅಂಡ ಬೊಕ್ಕ ಅಂಡ್ ಗ್ಯಾಸ್ ಫಾಸ್ಟ್ ಇರಲಿ ಮೆಲ್ಲಗೆ ಫಾಸ್ಟ್ ದಿನ ವಾರನೇ ಅಡಿ ಪತ್ತಲು ಫುಲ್ ನರಕ ಟೈಪು ಏಕೋಸ್ಕರ ಮಿಕ್ಸ್ ಮಲ್ತೊಂದು ಕೊಡು ಇಜಿ ನಾವು ಅಡಿ ಪತ್ತಲು ಬೊಕ್ಕ ಮೀನ್ದ ಕೈಲು ಅಲ್ಲಿ ಒಂದು ಯೂಸ್ ಮಾಡ್ಕೊಡು ತೆಲ್ಪದ ದ್ಯಾಪಂಡ ಮೀನು ಪೊಡಿ ಹಾಪು ಜಿಗ್ಗೆ ಎಂಕ್ ಮಾಮಿ ಬಂತೀನಿ ಎಲ್ಲ ಒಂದು ಕೈಲಿ ಯೂಸ್ ಮಾಡ್ಕೊಡಿ ಇಂಚ ಮೀನ್ ದೆಪ್ಪುನಾಗ ಅವು ಇಡಿಯೇ ಬರ್ಪುಂಗೆ ಇಂಚ ದೆಪ್ಪುನಾಗ ಅದಕ್ಕೋಸ್ಕರ ಅವು ಗುಂಡಿದ ಕೈಲಿ ನೇಪಲ್ಲಿ ಯೂಸ್ ಮಾಡ್ತಾರೆ ಅಲ್ಲಿಗೆ ಇಂಚ ದೆಪ್ಪೊಡಿ ಅಪ್ಪಾಗ ಅವು ಇಡೀ ಪುಂಗೆ ಮೀನು ಬೊಕ್ಕ ಮೀನು ಕೈ ಪುಡ್ ಬಿಸಲೆಡ ವೇಟ್ ಮಾಡ್ತೀನಲ್ಲ ಪೊಡಿ ಹಬ್ಜಿಗೆ ಅಂಚೆ ಯಾನ್ ನಿಕ್ಲಿಗೆ ಬನ್ನಿ ಕೆಲ ಗೊತ್ತು ಪುಡು ಯಾನ್ ಹಿಂಗೆ ಗೊತ್ತಿತ್ತಿನ ನಿಕ್ಲಿ ಅಂತೀನಿ ಇತ್ತೆ ಅವು ಕೊದ್ದೊಂದು ಬರೋನುಂಡು ಕರೆಕ್ಟ್ ಆಗ್ತದೆ ಅವು ನನ್ನ ಮಸ್ತ್ ಹೊರ್ತುಂಡು ಪಂಡ ಒಟ್ಟು ತೀತಿನಲ್ಲ ಅವು ಒಂಚದು ಬೇಯೋಡೊಂದು ಬೇಯಾಡು ಒಕ್ಕದಿಕ್ಕೆ ಇತ್ತೆ ತೂಕ ಆಡ ಅದಾದಂದು ಅದ ಕತೆ ಏನಾತುಂಡು ಒಂದು
ಅವನ್ ಬೈದಂದು ಈಟ್ ಗಸಿ ಹಾಕ ಗಸಿ ಗಸಿ ಉಂಟು ತೂಕ ಅಂದು ಒಂದು ಆಂಡ ಅಂತುಲೆ ಒಂದು ರೆಡಿ ಆಂಡ್ ಕೈಪು ತೇಡೆ ಗಸಿಯಲ್ಲಿ ಒಂದು ತುಲೆ ಏನ್ ಆತು ಗಟ್ಟಿ ಇದ್ಲ ತುಲೆ ಒಂದೊಂಚೂರು ಇಜಿ ಗಸಿ ಉಂಡ ಅಂಡ ನೀರು ಮೈದಿತ್ತಂದ್ರೆ ಕೂಡ ಅವು ಸಾರಾತು ಒಂದಿತ್ತೆ ತೇಡೆ ಗಸಿ ರೆಡಿ ಆತುಂಡು ತುಲೆ ಲಾಯ್ಕ್ ಆತಂತು ಅವು ನೀರುಳ್ಳಿ ಅವನ್ ಪೂರ ಒಟ್ಟು ಬೇನಂಗ ಇತ್ತನೆ ಪೂರ ಶುಂಠಿ ಆಯ್ತ ಪೂರ ಲಾಯ್ಕ್ ಫ್ಲೇವರ್ ಬರೋದುಂಡು ನಿಕ್ಕುಲ್ಲ ತೇಡೆ ಕಣ್ತಾರಲ್ಲ ಇಂಚೆನೆ ಮಲ್ತದ ಟ್ರೈ ಮಲ್ತು ತೂಲೆ ಕೈಪು ಎಂಚ ಹಾಕೊಂಡು ಅಂದ್ರೆ ನಿಕ್ಕುಲ್ ತೂಲೆ ಲಾಯ್ಕ್ ಹಾಕೊಂಡು ಮಸ್ತ್ ಕೈಪು ಎನ್ನ ತೇಡೆ ಕೈಪು ರೆಡಿ ಆಂಡು ತುಲೆ ಕೊದ್ದೊಂದುಂಡು ರೆಡಿ ಆಂಡು ನಿಕ್ಕಲ್ಲ ಮಲ್ತದು ತೂಲೆ ಎಂಚ ಹಾಕೊಂಡು ಮಸ್ತ್ ಲಾಯ್ಕ್ ಹಾಕೊಂಡು ಇತ್ತೇನ ಪಂಡ ಅದಾಲೆಚ್ಚೆ ಮಾತೆರೆಗ್ಲ ಬಾಯ್ ವಿಡಿಯೋ ಲೈಕ್ ಅಂಡ ಮಾತೆರೆಗ್ಲ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೊಕ್ಕ ನಿಕ್ಕುಲ್ಲು ಕೈಪ್ ಮಲ್ತು ತೂದು ಎಂಚಾಂಡ ಪನ್ನೆ ನಿಕ್ಕುಲ್ಲ ಕೆಲವೇ ತೇಡೆ ತಿನ್ಪುಜೇರು ಎಲ್ಲ ಮಸ್ತ್ ನಂಜಿ ಅಂಚ ಕೆಲವೇರ್ನ ಇಲ್ಲ ತೇಡೆ ಕಣಪುಜೇರು ಅನ್ನ ಫಸ್ಟ್ ತಿನ್ನೊಂದು ಇತ್ತುಜಿ ಇತ್ತೆ ತಿನ್ನೋಡೆ ಅದು ಅಂಚ ಅದು ತಿನ್ಪಿನಿ ಮಾತೆರೆಗ್ಲ ಬಾಯ್ ಟಾಟಾ.